ಹಲೋ ನಮಸ್ಕಾರ, welcome back to Deechi vlog. Guys, ಗೊಬ್ಬರ ವೈದ ಗೊಬ್ಬನ ಪೆಟ್ಟು ಈ ಬೆಚ್ಚಗ್ ಗೊಬ್ಬರ ಆಪುಜಿ ಗಾಯ್ಸ್. ಈ ಜನೊಂಜಿ ಉಣ್ಣೆ ಮೂಲು. ಓ ಅಣ್ಣ, ಎಂತ ಅವಸ್ಥೆ? ಹಾ. ಏನಿಲ್ಲ ರೀ. ಎಂತ ಇಲ್ಲ. ಎಂತ ಬಿಸಿಲು. ಬಟ್ ಹುಟ್ಟು ಹಬ್ಬದ ಶುಭಾಶಯಗಳು ನಿಮಗೆ. ಹುಟ್ಟುಹಬ್ಬ ಶುಭಾಶಯಗಳು ಇಬ್ಬರಿಗೂ. ಇಬ್ಬರಿಗೂ ಕೂಡ. Same date, same year, some some same. ಇಲ್ಲಿ ಗೊಬ್ಬನ ಅಲ್ಪ ಪಿರಾಡು ಅಂತ ಒಂದು ವ್ಲಾಗ್ ಬಂದಿಲ್ಲ. ಇಲ್ಲ, ಗೊಬ್ಬನ ನಮ್ದು ವ್ಲಾಗ್ ಆಗ್ತಾ ಉಂಟು. ಫುಲ್ ಚಾಂಡಿ ಆಚಾರ ಮಾತಾಡಲ್ಲ. ಮೈಕ್ರೋವೇವ್ ಅಲ್ಲಿ ಇಟ್ಟಂಗ್ ಆಗಿದೆ ನಮ್ಗೆ ಈಗ. ಹಂಗೆ ಆಗಿದೆ. ಇವ್ರು ಇದ್ ನೋಡಿ. ರಿಯಲಿ ಮಿಸ್ಸಿಂಗ್ ನಮ್ಮ ಊರ್ರಿ. ಚಿಕ್ಕಮಂಗ್ಳೂರು. ಹಾ, ಚಿಕ್ಕಮಂಗ್ಳೂರು, ಮಂಗ್ಳೂರು ಕೂಡ ಉಂಟು. ಮಂಗ್ಳೂರ್ ನಿಮ್ಮೂರಲ್ಲಿ ಬಿಸಿ ಬಿಸಿ ಬಿಡಿ. ಇಲ್ಲಿಗೆ ಮಳೆ ಬರ್ತಾ ಉಂಟು. ನಿಮ್ಮೂರಲ್ಲಿ ಬಿಸಿಲು ಬಿಡಿ, ನಮ್ಮೂರು ಸ್ವರ್ಗ ಸ್ವರ್ಗ, ಚಿಕ್ಕಮಂಗ್ಳೂರು ಸ್ವರ್ಗ. ಈಗ ಅದು ಕೂಡ ಇಲ್ಲ ಅಂತ, ಅಲ್ಲಿ ಕೂಡ ಬಿಸಿಲು ಅಂತ. ಎಂತದಿಲ್ಲ, ನಮ್ಮೂರಲ್ಲಿ ಮಳೆ ಮಳೆ. ಹಾ? ಮಳೆ ರೀ ನಮ್ಮೂರಲ್ಲಿ. ನಮ್ ಕೂಡ ಮಳೆ, ನಿನ್ನೆ ಭಯಂಕರ ಮಳೆ. ನಿಮ್ಮಲ್ಲಿ ಮಳೆ ಬಂದ್ರೆ- ಶಾಲೆಗೆ ರಜೆ ಕೊಟ್ಟಿದ್ದಾರೆ, ಗೊತ್ತುಂಟ? ಹಾ, ಮಳೆ ಬಂದ್ರೆ ಸೆಕೆ ಸೆಕೆ ಆಗತ್ತೆ. ನಮ್ಮಲ್ಲಿ ಮಳೆ ಬಂದ್ರೆ ಇನ್ನೂ ತಣ್ಣಗಾಗತ್ತೆ. ಅದು ಇರ್ಬೇಕ, ಸೆಕೆ ಕೂಡ ಇರ್ಬೇಕಲ್ಲ. ಬಿಸಿ ಇಡ್ಬೇಕು, ತಂಪು ಇಡಬೇಕು. ನಮ್ದು ಮಂಗಳೂರು, ನಮ್ಮ ಏನಂತಾರೆ, ಮಗಳೂರು. ನಮ್ಮ ತಂದೆ ಊರು ಮತ್ತೆ ನಮ್ಮ ಹೆಂಡತಿ ಊರು. ಹಾ, ಅದಕ್ಕೆ. ನಾವು ಅರ್ಧ ಮಂಗಳೂರವರು. ಅರ್ಧ ಮಂಗಳೂರು. ಅರ್ಧ ಚಿಕ್ಕಮಂಗ್ಳೂರು. ಆದ್ರೆ ತುಳು ಸ್ವಲ್ಪ ಕೂಡ ಬರಲ್ಲ. ಬರತ್ ಬರತ್, ಅರ್ಥ ಆಗತ್ತೆ, ಪೂರ್ತಿ ಅರ್ಥ ಆಗತ್ತೆ. ಅರ್ಥ ಆಗಿದೆ. ನಾವು ಬೈದ್ರೆ ಅರ್ಥ ಆಗುತ್ತೆ, ಮತ್ತೆ ಎಂತ ಅರ್ಥ ಆಗಲ್ಲ. ಇಲ್ಲ ಇಲ್ಲ, ನನ್ನ ಹೆಂಡತಿ ಹೇಳ್ಕೊಡ್ತಾಳೆ. ಇಲ್ಲಾಂದ್ರೆ ನನ್ನ ಮಗಳ ಮಗಳ ಬರ್ತಾಳೆ, ಅದು ಅವ್ರು ಹೇಳ್ಕೊಡ್ತಾರೆ. ಶೂ ತಂಡೆ ಗಾಯ್ಸ್. ಯಮ್ಮ, ಹೆಂಗಿದೆ ಶೂ? ಮನುಷ್ಯ ಹಳೆ ಹಬ್ಬ, ಶೂ ಮಾತ್ರ ಹೊಸದು ಅಷ್ಟೇ. ಪರಬ್ಬಿ. ಒನ್ ವೀಕ್ ಪರಬನ ಶೂ ಕ್ಯಾ ಡ್ರಾಪ್ ಮ್ಯಾನ್. ಪರಬ ಬಿಕ್ಕಪ್ಪಿದ ಬೇರೆ ಶೂ. ಪ್ಯಾಂಟ್ ಇಲ್ಲ, ಪ್ಯಾಂಟ್ ಎಂತದು? ಅದು ಗಾಳಿ ಆಡ್ಲಿ ಅಂತ. ಗಾಳಿ ಮಾಡಿ ಹವಾ ಹವಾ ಜಾನೆಗೆ. ಇಲ್ಲ, what happened, I was in India. ಹಾ. I was in India, camp fire. ಹಾ. Camp fire, we are sitting, me and our friends. ಹಾ. ಅದು ಬಂದು ಆರ್ ಹಿಂಗ್ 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 ಬಂದು ಬಿದ್ದಿದೆ, ಪಟ್ ಅಂತ ಬಿದ್ದಿ. ಯಾರೋ ಇಲ್ಲ ಅಂದ್ರೆ ನಾ ಪಟ್ ಪಟ್. ಇಲ್ಲದೆ ಇಲ್ಲ ಅಂದ್ರೆ ಹತ್ಕೊಂಡು ಫುಲ್ ಓಪನ್ ಆಗ್ಬಿಟ್ಟಿರೋದು. ಆಗ್ಬೇಕಿತ್ತು ಮಾರ. ಅಂದ್ರೆ ನಮ್ಮ ಕುಡ್ಲದವರು ಬಚ್ಚಿದ್ದು ಬೋತನರಿಗೆ, ಸೋತ್ಕಲ್ಲರಿಗೆ, ಸೋತ್ಕಲ್ ಇದ್ದ ಕೊಂಚ ಹಾಯ್ ಮನ್ ಪ್ಲೇಯರಿಗೆ ಪಾಪ ಬಚ್ಚಿದ್ದು ಬೋತ. ನೀರು ಬತ್ತಿ ಮೋಣಿ ಊಡು ಬತ್ತಿನ ಹತ್ರಗೆ ಊಡು ಬರ್ಸ. ಐವ ಡಿಗ್ರಿ ಅದ. ಊಡು ಬರ್ಸತ್ತೆ. ಗಾಯ್ಸ್, ಎಂಕ್ ಒಂಜಿ ಗಿಫ್ಟ್ ತಿಕ್ಕಿದ್ರು ತುಲೆ, ಬರ್ಡೇದ ಗಿಫ್ಟ್, ಡಿಜೆಐ ಒಸ್ಮೋ ಪಾಕೆಟ್ 3. ನೆತ್ತ ಕ್ಲಾರಿಟಿ ಎಂಚ ಉಂಡು ನಿಕ್ಲೆ ವೀಡಿಯೋ ಗೊತ್ತಾಪುಂಡು. ಇತ್ತ ಇತ್ತ ಆಯ್ನ ಮಾತ್ರ ವೀಡಿಯೋ ಐಟೆ ಬಂತೀನಿ ನಾನು. ಕ್ಲಾರಿಟಿ ಎಂಚ ಉಂಡು ಪಂಡ್ಲೆ, ಎಂಚ ಉಂಡು ಪಂದ್ ಪನ್ಲೆ. ಬೊಕ್ಕ ಗಿಫ್ಟೆಡ್ ಬೈ ಎನ್ನ ಕಸಿನ್ಸ್ ನಕ್ಲು. ಬೊಕ್ಕ ಬ್ಲಾಗ್ ತೋಜಿಪಾವೆ. ಓಕೆ, ಇಲ್ಲಡೆ ಪೋದು ಪಿರೊಂಜಿ ಕೇಕ್ ಕಟ್ಟಿಂಗ್ ಉಂಡು. ಸಿ you there. ಬೊಕ್ಕ ಮ್ಯಾಚ್ ಎಲ್ಲ ಒಂದುಂಡು. See you there. ಈ ಕೂಕ್ರನ್ನೇ ಉಲ್ಲೇರ್. ಮೇರಲ್ಲ ಬರ್ಡೇ ಇತ್ತು ಮಾರೆ ಕೋಡೆ. ಇಬ್ರು ಒಂದೇ ದಿವಸ, ಒಂದೇ ಡೇಟ್. ಒಂದೇ ಡೇಟ್. ಬಟ್ ಇವ್ರು ಚಿಕ್ಕಮಂಗ್ ನಾನು ಚಿಕ್ಕಮಂಗ್ಳೂರು ಹುಟ್ಟಿದೆ, ಇವ್ರು ಮಂಗಳೂರು ಹುಟ್ಟಿದ್ರು. ಮತ್ತು ಇದು ಪರಬೆ, ಇದು ಜವಣಿ. ಜವನೆ ಬಾರ, ನನ್ಕಿಂತ ದೊಡ್ಡವರು ಅವರು. ಹೌದಾ? ಹ್ಮ್, ನನ್ಕಿಂತ ದೊಡ್ಡಲ್ಲ. ಓ, ಜವಣಿ ಯಾನೆ ಇದಿನಲ್ಲ captain. Only 5 run required. Why guys? ಖಾಲಿ ಐದು ರನ್ ಬಿಡ್ತೀನಿ. ಐನಾತು ಎಷ್ಟೇ ಬೇಕು ಎಂತದ ಗೊತ್ತಿಲ್ಲ. ಎರಡು ಜನ ಅಲ್ಲ, ಓಪನಿಂಗ್ ಬೋತ್ನಾಗ ಬಂದಿಲ್ಲ ಇಬ್ರು. ಸತ್ತ ಇವ್ರು. ಬಜಪೆ ಅವರು ಸತ್ತಿದ್ದಾರೆ. ಬಜಪೆ ಅಲ್ಲ, ಕೇರಳ. ಅವರ ಮಿಸ್ಸಸ್ ಬಜಪೆ ಅವರು. ಹಾಗೆ 50-50. ಎಡ್ಡೆ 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 ಗೇಮ್. ಬೆಂಕಿ ಬೆಂಕಿ ಬೆಂಕಿ. ಬಾಲ್ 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 ಬಾಲ್. ಇಲ್ಲ ಇಲ್ಲ. ಹಾಂ, ಹೌದು ಹೌದು. ಬೆಂಕಿ ಬೆಂಕಿ ಬೆಂಕಿ. ಆಜ್ ರನ್ ನೋಡು, ಆಜ್ ರನ್ ನೋಡು. ಖಾಲಿ 6 run required. Give one more finish, you are tired. ಎಂಕ್ಲ ಆನೆ ಬರ್ಪುಂದಿಲ್ಲ ಈಗ. ನಮ್ಮ ಆನೆ ಬರ್ತಾನೆ ನೋಡಿ ಅಂದೆ. ಆನೆ ಟಯರ್ಡ್ ಆಗಿದೆ. Thank you. गर्मी में नहीं होता है मुश्किल. వికెట్ నసిపించే. हम लोग जीत गया गाइस. गाइस, हम लोग जीत गया. हम लोग जीत गया. अभी जाएगा घर में सीधा. कुछ भी नहीं चाहिए मेरे को, सीधा जाएगा. ಇರಿಗೆ ಇರಿಗೆ ದಾದ ಬೋಟ್ ತಂಚಿನ ಅಂದೆ ಇರಿಗೆ ಟಯರ್ಡ್ ಆಗ್ತಾರೆ. ಮಲ್ಪರ ಇಷ್ಟ ಇಜ್ಜಂಡ ಎಂಕ. ಅಂಚ ಯಾನ್ ಪಂಡೆ ಸುಧಾರ, ಅಂಜಿ 100 ಪಾಡ್ಲೆಂದು. 100 ಪಾಡಿಯರು. 90 ಪಾಡಿ. 90 ಅತ್ತ, 60 ಅತ್ತ, 90 ಹಣದೊಂದು. Yes, say something. Hi bro. ಹಾಂ, say something, that's it. I'll play. Camera है तो मुश्किल है बात करने के लिए. ಚಾನ್ಸ್ ಇಲ್ಲಣ್ಣ எனக்கு ಬ್ಯಾಟ್ ಅಂಜಿ 5 match no batting our team cut like. So you weekend This guy, this guy. ഇതാ മോണേ, ഇതാ മോണേ, എന്താ പറയാം? Hey, Ani, Ani. Hey, extra bells are where? Ah? ബോലോ. Yes. One more So bell finally you we got won the there. match. Give. So the next match actually they requested for a revenge. So we will see for upcoming matches as well. See you, see you, see you. हमें send करेगा. ನೀವು ಹಾಗೇನಲ್ಲ ಅರ್ಥ ಕಣ್ಣಾಗಡ್ತಿದ್ದಾರೆ. ನಾನು ನಾನು ഞാൻ ಮಲಯಾಳಿയാണ്. ಮಲಯಾಳಿ, ತಮಿಳ್, ತೆಲುಗು, ಮರಾಠಿ, ಗುಜರಾತಿ ಎಲ್ಲ ಬರುತ್ತೆ. ಅಷ್ಟು ಜನ ಇದ್ದಾರೆ ನಿಮಗೆ? ಎಷ್ಟು ಎಲ್ಲ ಎಲ್ಲ ಬರಲ್ಲ. ಅದೇ ಅದು which which is Erapadi. ಹೋಯಾ? ಪೋಯ್ ಪೋಯ್ ಪೋಯ್. ಬಚಿನ್. ಪೋಯ್ ಪೋಯ್. ಇನ್ನಿತ್ತ ಕೊಲೆಸ್ಟ್ರಾಲ್ ಮಾತ ಕಮ್ಮಿ ಆಗಿದೆ, ಸನ್ಲೈಟ್. ಖಾಲಿ ಫೀಲ್ಡಿಂಗ್ ಬಂದಿದೆ. ಫೀಲ್ಡಿಂಗ್ ಮಲ್ತು ಯಾವ ಎಂಕಲ್ ಬರ್ಪುನೇ ಐಕ್. ಜಪ್ಪೋಡು. ಬೆಗರ್ ಮಾತ ಜೆತ್ತದು. ರಿಲ್ಯಾಕ್ಸ್ ಮೈಂಡ್ ಪಡ. ಇತ್ತೆ ಒಂಜಿ ಪೋದು ನಿದ್ರೆ ಮಲ್ತಂಡ ಒಂಜಿ 3 ಗಂಟೆ ಮುಟ್ಟ ನಿದ್ರೆ ಮಲ್ಪೋಲೆ. ಆರಾಮ ಆಪು. 4 ಗಂಟೆಗೆ ಲಕ್ಕದತ್ತ. ಕಳಪುರ್ ವ್ಯಾನ್. ಅಂಚ 3 ಗಂಟೆ ಮುಟ್ಟ ನಿದ್ರೆ ಮಲ್ಪುನು. Okay. Weekend enjoy. ಎಲ್ಲದ ಎಲ್ಲದ ಗಬ್ಬು ಪುನಃ 4 ಗಂಟೆಗೆ start. Start. Okay, thank you so much. ಪೋಯಿ ನಮ್ಮ ಇಲ್ಲದ ಇಲ್ಲದ ಒಂಜಿ ಇಲ್ಲಿ ಗಮ್ಮತ್ತುಂಡು. ఒక ನಮ್ಮ ಕುಡ್ಲದ ಒಂಜಿ ಅಪೋಸಿಟ್ ಟೀಮ್ ಇಡ್ತೀರ ಆಡೊಂಜಿ ಪಾತೆರ್ಗ ನನಗೆ ಬಲ್ಲೆ ಎನ್ನ ದೀಚು ದೀಚು ವ್ಲಾಗ್ಸ್ ದೀಚು ದೀಚು. ದೀಚು ಒಯ್ಟಿ? YouTube, YouTube, Instagram ಉಂಟು. ಎನ್ನ ಹೊಸ ಸಬ್ಸ್ಕ್ರೈಬರ್ ದಿಕ್ಕೇರು ಇರ್ನ ಇಲ್ಲದಾಕ್ಲಡೆ ಮಾತ್ರ ಕಡಪುರ್ಲೆ. ಓಕೆ. ಬೊಕ ಆಮೇಲೆ ಪೋಂಡಾರ್ ಬರೋಜಿ ಬರೋಜಿ ಬಂಡೇರು. ದೀಚು ವ್ಲಾಗ್ಸ್ ಇಲ್ಲಿ ಹಿಡಿದೆ ಮಲ್ಲ ಪಿನತಿ ಸಪೋರ್ಟ್ ಮಲ್ಪುಗ. Thank you. Okay, good luck. ತಿಗ್ಗ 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 ತಿಗ್ಗ. Okay, C you. ಗೌರ್ದ ಅದಕ್ಕೆ ನಾನು ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಇಂಚ ತಿಕ್ಕಣ ಖುಷಿ ಆಪುಂಡು. ಅದು ಸೆಂಟ್ರ್ ಬ್ಯಾಡ್ ಬಾಯ್. ಓಪನಿಂಗ್ ಹೋಗಿದ್ರಿ, ಆಡಿ ಬಂದ್ರಿ, 60 70 ಹೊಡೆದ್ರಿ, ಎಂತ ಪ್ರಭಾವ ನಿಮ್ದು ಹೇಳಿ. ಪ್ರಭಾವ ಬಂದು ಕುರಿತೋದ ದೈವ ಸ್ವಾಮಿ ಶರಣ ಮಯ್ಯಪ್ಪ ಜಪಾತರ ಜಪಾನ ಸಲಗಂ ಭೂಮ್ಯಾಕೇಶು ಬುಡುಮಪ್ಪಿ ಪ್ರಾರಬ್ಧ ಮತ್ತೆ ಭವಿಕ್ರೀಡಿತ ವೃತ್ತದೊಳಗೆ ಸ್ವಾಮಿ ದೇವನೇ ಲೋಕಪಾಲನೆ ತೇನಮೋಸ್ತು ಭಾರತ ಜನರಿಗೆ ತರುಜಾತ. ಎಂತ ಅನಿಸ್ತು ಇದು ವಿಷಯ ಹೇಳಿ, ಅದು ಸ್ಟೋರಿ ಎಂತ ಹೇಳಿ. ಅದೇ ನನಗೆ ಗೊತ್ತಿಲ್ಲ ನಾನು ಹೆಂಗ್ ಹೊಡೆದೆ ಅಂತ, ನಾನು ಹೆಂಗೆ ಹೇಳಿ? ಅದು ಅದು ಪ್ರಭಾವ ಅಲ್ಲ. ಅದೇ. Okay, we'll end up this vlog here and we will move to sweet home. Hello, ಭತ್ತ ಇಲ್ಲಡೆ ಭತ್ತ ಇಲ್ಲಡೆ ಭತ್ತ ತುಣುಗನೆ ತೋಜುಂಡು ಬನ್ಸ್, ನಮ್ಮ ಮಂಗಳೂರಿನ ಬನ್ಸ್ ವಿತ್ ದುಬಾಯ್ದ ಎಣ್ಣೆ. ಮೂಲು ಬನ್ಸ್ ರೆಡಿ ಉಂಡು. ಪಾಡಿಯರತ್ತ ಬುಡಿಯರತ್ತ ಎಣ್ಣೆ ಮೂಲು ರೆಡಿ ಉಂಡು. ಮೂಲು ಇತ್ತು ಕಾಯಿ ಕಾಯಿಪೆ ರೆಡಿ ಉಂಡು. ಸೊ ಇಂಥ ಬನ್ಸ್ದ ವಿಶೇಷ ಬಕ್ಕ ಬಕ್ಕ ದೊಕ್ಕ ಮಧ್ಯಾಹ್ನ ದಾದ ಬೆಟ್ಟುಂಡು. ಐದುಂಬು ನಮಗೊಂಜಿ ಒಂಜಿ ಕೇಕ್ ಕಟ್ಟಿಂಗ್ಲ ಉಂಡು. ಪೋಯ್ ಚಾಪರ್ಕ ಫಸ್ಟ್. ಎಂಕ್ ಬರ್ತ್ಡೇ ವಿಶ್ ಮಂದಿನಕ್ಲೆ ಮಾತ್ರ ಇರಲ್ಲ ಸೊಲ್ಮೇಲು ಅಂಚನೆ ಬರ್ತ್ಡೇ ಕಟ್ಟಿಂಗ್ ನನ್ನ ಆತಿಜಿ ನಾನು ಅವಳ ಆತ್ರೆ ಎಲ್ಲ ಕೇಕ್ ಬೈದ್ನು ಇಲ್ಲ ಕೇಕ್ಲ ಒಂಜಿ ಗಿಫ್ಟ್ ಬೈದನಿಗೆ ತೂಕ ದಾದ ಬಂದ್ ಇತ್ತೆ ನಿಕ್ಲಿತ್ತೆ ವೀಡಿಯೋ ಮಂದೊಂದುಲ್ಲೆದೆ. ಆ ಬ್ಲಾಗ್ ಮನ್ಪುನ ಒಂಜಿ ಇಕ್ವಿಪ್ಮೆಂಟ್ಲ ಒಂಜಿ ಗಿಫ್ಟ್ ತಿಕ್ಕ ತಿಕ್ಕದು ನಿಂಗೆ ಭಾರಿ ಖುಷಿ ಆನೊಂದು. ಆಡಿಯೋ ಕ್ಲಾರಿಟಿಲ ಭಾರಿ ಶೋಕುಂಡು. ನಿಕ್ಲೆ ಪನ್ಲೆ ಎಂಚ ಉಂಡು ಆಡಿಯೋ ಕ್ಲಾರಿಟಿ ದಾದ ಪಂದೆ ಅಪಗ ನಿಕ್ಲೆ ಪಂತೆ ತೋಜಿಪ. ಓಕೆ ಗಾಯ್ಸ್, ಎಂಕ್ಲ್ನ birthday cake cutting ಮನ್ಪುನ time. ಒಂದು ಊರುಡ್ದು ಬೈದಿನ ಕೇಕ್ ಇಲ್ಲದ ಅಕ್ಕ ಪಂದ್ ಕಡಪುಡ್ದೇರು ಚಾಕ್ಲೇಟ್ ಫ್ಲೇವರ್ದ. ಅಂಚನೆ ಎಂಕ್ಲ ಮೂಲು ಬರ್ತ್ಡೇ ಸೆಲೆಬ್ರೇಷನ್ಗೆ ಫುಲ್ ಸೆಟ್ ಆದಂತಲೆ ಎಂಚಿ ಮಾತ ಎನ್ನ ಫೋಟೋ ತೋಜೊಂದುಲ್ಲೆ. ಆರ್ ಸಿ ಬಿದ ನಮ್ಮ ಕ್ರಿಕೆಟ್ ಟೀಮ್ದ ಮೂರೊಂಜಿ ಉಂಡು, ಮೂರೊಂಜಿ ಉಂಡು. ಮಸ್ತ್ ಫೋಟೋ ಬರೋದು ಎಂಕ್ ಎತ್ತಿ ಫೋಟೋ ಮಾತ ಫೋಟೋನು ಎನ್ನ YouTube channel photo. So very nice. Happy birthday, happy birthday, happy birthday. D ಒಂಜಿ ನೆಕ್ಕೆ ಆತು ಬಣ್ಣ ಏನಾಯ್ತು ಡಿ ನೆಕ್ಕೆ ಆತು. ಬೇಗ ಬನ್ನಿ. ಆವ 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 ಆವ. Okay ಬೊಕ್ಕ ಇಲ್ಲದ ಗಿಫ್ಟ್ ಬೈದೆನು ಇಲ್ಲರದ್ದು ಎಲ್ಲದ ಗಿಫ್ಟ್ ಬೈದೆನತ್ತು ಮುಲ್ಪ ಮುಲ್ಪ ಒಂದು ಟ್ರಾನ್ಸಾಕ್ಷನ್ ಮಾತ ಮಂತದ್ದು ತೆತ್ತು ಕೊಡ್ತೀರಿ Jordan T shirt ಒಂದು ಪ್ಯಾಂಟ್ ಎಲ್ಲ. Thank you so much. ಅದು ಕೆಲವರು ಎತ್ತಿ ಪಿರೋಡು ಇನ್ನು ಪಾಲುದಾರರು ಬೊಕ್ಕ ಯಾನತ್ತೆ ವೀಡಿಯೋ ಮನ್ ವೀಡಿಯೋ ಮಂತಿನ ಮನ್ಪೊಂದಿತ್ತು ಒಂಜಿ D G Osmo ಪಾಕೆಟ್ದ ವಾರಸುದಾರ್ ಮೇರ್. Thank you so much. ಕಾಟವಾನ್ ಬುಗ ಬಡ ಅವನು. ಕೈತಲ ಕಾಡ್. ಬೇಗ ಹಿಂಗೆ ತಿಂದ್ರೆ ಕೈತಲ್ ತಿನ್ಲಿ ಕಾಡ್ ಹಾವಿಗೆ. ಕೇಕ್ ವರ ಇಂಚ ಒಂಜಿ. ಇದಕ್ಕೆ ನೆಟ್ಟುಂಡೆ. And cake cut ಬುಗ. ರೆಡಿಯಾ? ಬೇಡ. Happy birthday to you. Happy birthday to you. Happy birthday, happy birthday. Happy birthday to you. First bite ಇರುತ್ತೆ ನೋಡು. Yeah. Dikshit, ಒಂಜಿ dance, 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 dance. Yeah. Okay. ಮಾತ್ರ ಕಟ್ಟೆ edit. Yeah. Woohoo! ಎಲ್ಲ ಚಾಕು ಬೇಡ. Okay. Done! Then tap on this. Birthday done. ಇನ್ನು birthday valid ಎರಡು ದಿನ ಅವೆ. Round 2. Round 2, here it is. ಬಲೆ. ಇಟ್ಲ ಪೂರ ಕಾರ್ ತೋಜುಂಡಿ ಅವು ಮಂಜರಿಕ. Okay, this is the cake celebrating you, Dikshit. ಮುಲ್ ಬರೀತೀನಿ ಸೆಲೆಬ್ರೇಟಿಂಗ್ you Dixit ಕೆಂಪುಡು ನಮ್ಮ R C B fan ಆತ. ಇಟ್ಲ R C B. ಕೆಂಪು R C B. It's from Caesars. Caesar ಒಂದು ಸೀಸರ್ ಪಂಡ. ಮಸ್ಚರ್ ಕುಡ್ಲದ ಬೇರೆ. ಮಸ್ತ್ ಊರ್ದಕ್ಕ ಊರ್ದಕ್ಕ restaurant Caesar ಊರ್ದಕ್ಲ Caesar Caesar ಪೊರ್ಬುಲ್ಲ. Happy birthday to you. Happy birthday to you. Happy birthday, happy birthday. Happy birthday to you. May the good God bless you. No. Abba-dabba-dabba-dabba. ಚಿಗಿ ಚಿಗಿ ಇದ್ದಿಲ್ಲ. Oh wow. Ooh. ಐತಾಂಡ್ಲ sound ಆವು. First ಇರು ತಿನ್ಲೆ birthday boy first life hit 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 birthday, happy birthday to you. Okay, we are closing it. Bye. Hello, ಎಂಕಲ್ ಪಿದಾಯಿ ಬೈದ ಒಂಜಿ ಇಲ್ಲಿ ರೌಂಡ್ ಹಾಕುವ ಬಂದು ಬಯ್ಯದ ಪೊರ್ತಾಣ ಬಯ್ಯದ ಕತ್ತಲ ಒಂದು ಬತ್ತುಂಡು 7 ಗಂಟೆ ಒಂದು ಬತ್ತುಂಡು. ಸೊ ಬೆಚ್ಚ ಬಾರಿ ಭಯಂಕರ ಉಂಡು. ಹಣಲ ಒಂಜಿ ವಾಕಿಂಗ್ ಪೋನಾಗ ಒಂಜಿ ಬೆಗರ್ನಾಗ ಒಂಜಿ ಮೀದಾನಾಗ ಭಾರಿ ಫ್ರೆಶ್ ಫೀಲ್ ಆಪುಂಡು. ಅಂಚ ಅವ್ಲು ಎಂಕ್ಲ ಇಲ್ಲ ಅಲ್ಪ ಒಂಜಿ ರೌಂಡ್ ಹಾಕೊಂದಿಲ್ಲ ತೋಲಿ ಫುಟ್ಪಾತ್ ನತ್ತೊಂದು ಪೋಂದಿಲ್ಲ. ಅಂಚನೆ ಅಲ್ಪ ಮೆಟ್ರೋದ ಕನ್ಸ್ಟ್ರಕ್ಷನ್ ಒಂದುಂಡು. ಐನ್ ತೂನಾಗ ದಾದ ಫೀಲ್ ಆಪುಂಡು ನಮ್ಮ ಊರು ಜಾತ್ರೆ ಆಪುನದೆ ಫುಲ್ ಲೈಟ್ ಮಾತ ಬಾರ್ದು ಅಂಚ ಉಂಡು. ಸೊ ಎಂಚ ಈ ಕ್ಯಾಮ್ರಾಡ್ ವೀಡಿಯೋ ಎಂಚ ಬರ್ಪುಂಡು ತೂಯರಲ್ಲ ಇಂಕೊಂಜಿ ತೂಯರಿತ್ತುಂಡು ಬಾರಿ ಶೋಕ್ ತೋಜುಂಡು. ಓಹ್ ಇತ್ತ ಮಂಡೆ ಹಾಕಿದ್ವಿ ಈ ಕಂಬಗ್ ಮೂಲ ನಮ್ಮ ಊರು ಎಂಚ ಗಡಂಗುಂಡು ಅಂಚನೆ ಮೂಲ ಒಂಜಿ ಗಡಂಗುಂಡು ಗಡಂಗುಂಡ ಪೋ ಪರ್ರ ಇಜ್ಜಿ ಇದೊಂದು ಬೋರ್ಡ್ ತಿಂಗಳು ಬಂದಾಗ ತುಯ್ಯ ಒಂಜಿ ಲೈನ್ ಸಾಲಾದ ಉಂತಿರು ಮಾರೆ ಒಂಜಿ ಶಾಲೆಡ್ ಶಾಲೆಡ್ ಒಂದು ಸ್ವೀಟ್ ಕೊರ್ನಾಗ ಉಂತಿರತ್ತ ಸಾಲಾಗಿ ಬನ್ನಿ ಮಕ್ಕಳೇ ಬಂದು ಅಂಚೆ ಒಂದು ಇತ್ತೀರಿ ಭಾರಿ strictly distance maintain ಮಂತ್ ಮತ್ತೊಂದು ಒಂದು ಇಲ್ಲ ಮಾಲು ಬೋರ್ಡ್ ಅಂದ್ರೆ ಎಂಚೆಲ್ಲ ಉಂತುವೀರು ಹಾಂ ಬಾ ಬೆಚ್ಚ ಒಪ್ಪಾಡು ಬಾ ಚಾವಲಿ ಉಪ್ಪಾಡು ಆ ದಿವಸ ಸೋಕು ಒಂದು ಇತ್ತೀರಿ ಅಂಚೆ ರೂಲ್ಸ್ ಎಲ್ಲ ಮೇಂಟೈನ್ ಮಂತ್ಪೀರು. ಮಾತಲ್ಲ ಮೇಂಟೈನ್ ಮನ್ಪೊಡಾಪು ಬೆಚ್ಚನ್ಲ ಮೇಂಟೈನ್ ಮನ್ಪೊಡಾಪು. ಓಕೆ, ಮಕ್ಕರ ಉಂಡು. ದಾದ ಗೊಬ್ಬು, ದಾದ ಆಕ್ಟಿವಿಟಿ ಮನ್ಪುಗ ಬಂದ ಎನ್ನಗ ಒಂಜಿ ವಾಲಿಬಾಲ್ ಗೊಬ್ಬುಗ ಬಂದ. ವಾಲಿಬಾಲ್ ಗೊಬ್ಬರೆ ಮೂಲು ಅಂಗಡಿ ಕೊಡೆ ಒಂಜಿ ಪೋದು ತೂನಗ ಒಂಜಿ ಅಂಗಡಿ ಪೋಯ ಶಾಪ್ಗೆ. ಶಾಪ್ ಪೋನಗ ತಿಕ್ಕಣತ್ತ ball. Here it is, ball. This is volleyball. We are going to play volleyball. Warm up ಎಲ್ಲ ಕ್ರಿಕೆಟ್ ಇನ್ನಿ ವಾರ್ಮ್ ಅಪ್ ಫುಲ್. ತುಕ ಪೋಯ್ ಅಂಚ ಆಪುಂಡು ತುಕ ಬೆಚ್ಚಗ್ ಎಡ್ಡೆ ವಾರ್ಮ್ ಅಪ್. ಒಂದು ವಾಲಿಬಾಲ್ ಆನೆ ಬರೋದು ಬೊಕ ಕೈ ಗೊಬ್ಬನ ಸಮಯ ಉಂಡು. ಅಂಚದ ಕೈಕ್ ಒಂಚೂರು ಕೆಂಪು ರೊಟ್ಟುನ ಸಾಧ್ಯತೆ ಉಂಡು. So we'll play volleyball. Let's go. Guys. Sorry. 여보. 네. 아버지. 10 ಗಂಟೆ, ಒಂದು 4 ಗಂಟೆ ಗೊಬ್ಬರ ಬತ್ಲಾಕ ಒಂದುಂಡು ಕಂಡ. ನಾವು 4 ಅವರ್ಸ್ ಗೊಬ್ಬರ ಬತ್ಲಾಕ ಒಂದುಂಡು. ಬರಿಕೆ ಬಲಿ ಹಾಲಿ 10 ನಿಮಿಷ ಗೊಬ್ಬಿ ಬೆಗರ್ದಿಲ್ಲ ಬೆಗರ್. ಫುಲ್ ಸ್ವೆಟ್ ಆತ, ಸ್ವೆಟ್. ಓಕೆ, ಈ ಬ್ಲಾಗ್ ಇನ್ನಿಕೆ ಮೂಲು ಎಂಡ್ ಮಂದುಲ್ಲ. ಮಸ್ತ್ ಅಂಡ್ ಪಾತೆರ್ನ. See you, bye bye.